ಬೊಕ್ಕ ಗೊಂಡೆ ಕಟ್ಟುನ ನೂಲು ನಿಗಲ್ಲ ಸೀರೆಗೂ ಕಲರ್ ಬೋರ್ಡು ಅವು ಕಲರ್ದ. ಸೊ ಫೈನಲಿ ಅನ್ನ ಗೊಂಡೆ ಕಟ್ಟುದಾಂಡು ಮಣಿ ಪಾಡ್ದೆ ಯಾಕೆಂದ್ರೆ ಬೀಡ್ಸ್ ಬಂದ್ಪೇರದ ಅದೊಂದು ಗೊತ್ತಿಚ್ಚಿ ಸೊ ಗುಡ್ ಮಾರ್ನಿಂಗ್ ಮಾತಾಡಿಲ್ಲ ಎಂಗಲ್ಲ ಕ್ವಶನ್ ಆನ್ಸರ್ ಅಡ್ಡ ಉಂಟು ನನ್ನ ಚಿಕ್ಕಪ್ಪಾಗ ಒಂದಿನ ಕ್ವಶನ್ ನನಗೆ ಬರ್ಪುಚ್ಚಿಗೆ ಚಿಕ್ಕಪ್ಪ ನೆನಪು ಮಾಡ್ಲಿ ಮಾತಾಡಿ ಕೇಳೋದಿಲ್ಲ ಕ್ವಶನ್ ಆನ್ಸರ್ ದೂರ ಕೂತು ಮುಂದು ಸೊ ಒಂದು ನೆನಪು ಬರೋದಿಚ್ಚಿ ಅಂಚಾದ ಇಷ್ಟ ಕ್ವಶನ್ ಆನ್ಸರ್ ಅಡಿಗೆ ಉಂಟು ಸೊ ನಾನು ಪೂರ ಪತ್ತೊಂದು ಆಯ್ತು ಬರ್ತದೆ ಫ್ಲಾ ಅನ್ನ ಸೀರೆಗೆ ಗೊಂಡೆ ಕಟ್ಟುಗ ಬಂದು ಯಾಪನೆ ಕಂದಿದ್ದೆ ಸೀರೆ ಪೂರ ಕಂತು ಯಾಪನೆ ಕಂತಿದ್ದೆ ಗೊಂಡೆ ಕಟ್ಟಿದ್ರೆ ಹೆಚ್ಚಿ ಅಮ್ಮ ನೀರು ಅಂತೀರಿ ಗೊಂಡೆ ಕಟ್ಟಿದ್ರೆ ಕೊಂದು ದಾಕುವೆ ಬಂದು ಸೊ ಅಂಚ ಇನ್ನೊಂದು ಗೊಂಡೆ ಕಟ್ಟಕೊಂಡು ನಾನು ಜಸ್ಟ್ ಯಾರು ರೆಡಿ ಮಾಡ್ತಿದ್ದೀವಿ ಮಾತ್ರ ಗೊಂಡೆ ಕಟ್ಟು ಎಲ್ಲ ಸೊ ನಿಚ್ಚಿ ಇಂಕೆ ಜೋರು ಕುಳಿವೇನೆ ಅವನಿಚ್ಚಿ ಇಂಕ ಒಬ್ಬ ಮಸ್ತ್ ಪಟ್ಟು ಕುಳ್ಳೋರು ಕುಳ್ಳಾರೆಲ್ಲ ಬಂದಿನಿ ಸೊ ಅಂಚ ಪೂರ ರೆಡಿ ಮಾಡ್ತಿದ್ದೆ ರೆಡಿ ಮಾಡ್ತಿದ್ದು ಪಕ್ಕ ಒಂದು ಕಾಯಿಲೆ ಗೊಂಡೆ ಕಟ್ಟಿನಾಗ ಒಂದು ದಿನ ಬರ್ತದೆ ಶೇರ್ ಮಾಡ್ತೇವೆ ಮತ್ತೆ ಗೊಂಡೆ ಕಟ್ಟೆ ಗೊತ್ತುಂಟು ಅಲ್ಲ ನಾನು ಬ್ಲಾಗ್ ಹಾಕಿನ ತಂದು ಮಾಡ್ತೀನಿ ಸೊ ಗಂಬೋಡು ಫೇಕಲ್ ಗಮ್ ಓಳು ಅಪ್ಪನ ಗಮ್ಮಿಸಿಂದ ಬೊಕ್ಕ ಗೊಂಡೆ ಕಟ್ಟಿನ ನೂಲು ನಿಗಲ್ಲ ಸೀರೆಗೂ ಕಲರ್ ಬೋರ್ಡು ಅವು ಕಲರ್ದ ನೂಲು ಮತ್ತು ಬಾಗಿನ ಒಂದು ನೂಲು ಸೀಸರ್ ಕತ್ತೇನೆ ಬೋರ್ಡು ಅದೇ ಸಿಂಪಲ್ ಹೆಚ್ಚಿ ಚೂರು ಶೇರ್ ಮಾಡ್ಪೆ ಪೂರ ಶೇರ್ ಮಾಡ್ಕೊಂಡು ನಾನು ವಿಡಿಯೋ ಪೂಜೆ ಅಂದರೆ ನಾನು ಏನು ಮಾಡ್ಪೆ ನೀವು ಶೇರ್ ಮಾಡ್ತೆ ಅಂತ ಮೇನ್ ಶೇರ್ ಮಾಡ್ಪೆ ಹೆಂಗೆ ಗೊಂಡೆ ಕಟ್ಟೆ ಕಲ್ಪದ್ದು ಗೊತ್ತೀನಿ ಅಂತ ಮೈತಿದ್ವಿ ಆರಿಂಗ್ ಕಲ್ಪದ್ದು ಗೊತ್ತೀನಿ ಇನ್ನೊಂದು ಅವನು ಇದನ್ನ ಸ್ಟೋನ್ ಹಾಕಿ ಬೀಳ್ಸ ರೌಂಡ್ ಬರ್ಕೊಂಡದೆ ಅವಿನ ಪಾವು ಯೂಟ್ಯೂಬ್ ತೂತೆ ಅವಿನ ಪಾದ ಮಲ್ಪಕ ಬಂದಿಲ್ಲ ಅಂದ್ರೆ ಅಟ್ಟೆ ತೂತೆ ನಾನು ರೋಮಲ್ ಮುಂದೆ ಗೊತ್ತುಚ್ಚಿ ತೂಕ ಅಂಜಾನ ಸಾರಿಗೆ ಗೊಂಡೆ ಕೂಡ ಪಾಡೆ ದುಂಬು ಯೂಟ್ಯೂಬ್ ಸ್ಟಾರ್ಟ್ ಮಾಡ್ಬೋದು ದುಂಬು ಯೂಟ್ಯೂಬ್ ಸ್ಟಾರ್ಟ್ ಮಾಡ್ಬೇಕು ಫಸ್ಟ್ ಟೈಮ್ ನಾನು ಗೊಂಡೆ ಬಾಡಿ ಪಂಡಿತ ನಾನು ಯೂಟ್ಯೂಬ್ ವಿಡಿಯೋ ಮಾಡ್ಬಿಟ್ಟು ಬಿಸಿ ಇರ್ತೈತೆ ಈಗ ಹೆಂಗೆ ಕೆಲಸ ಗೊಂಡೆ ಬಾಡಿನ ಕೆಲಸ ಊರು ಬಂದಿದ್ದ ಸೀರೆ ಗೊಂಡೆ ಬಾಡಿನ ಕಲ್ತಿಲ್ಲ ಕಲ ಅಂತ ಹೆಂಗೆ ಮಾಡ್ಕೊಂಡು ಸೊ ಈ ಒಂದು ಸೀರೆಗೆ ನಾನು ಗೊಂಡೆ ಪಾಡುವೆ ಸೊ ನಾನು ದಾದ ಮಾಡ್ಕೊಂಡು ಕಲ್ತೆ ಗೊಂಡೆ ಪಾಡೋದು ಸೊ ಯಾರು ದಾದ ಕೂಡ ಬೋರ್ಡು ಒಂದು ತೋಜಾಯತೆ ನೆಕ್ಸ್ಟ್ ಬುಕ್ಕುಲು ಹಾಕೋದು ಮಲ್ಲ ರಟ್ಟುಲು ಹಾಕೋದು ಇಲ್ಲ ಮಾರಕ ತುಂಬಿಕತ್ತಂದೆ ನೆಟ್ಟು ನಮ್ಮ ಇತ್ತೆ ಸುಂದೂರು ಯಾನು 60 ರೌಂಡು ಸುಂದುವೆ ನಿಗಳಿಗೆ 8 ರೌಂಡು ಬೋರ್ಡ್ ಹಾಕು ದಪ್ಪ ಬೋರ್ಡ್ ದಪ್ಪ ತೆಲು ಬೋರ್ಡ್ ಅಂತ ತೆಲು ಇಂಚ ಸುಂದೂರು ಸೊ ಇದು ವಿಡಿಯೋ ಅಂದರೆ ಎಲ್ಲ ಅಂಚದು ಬಂಗ ಅಲ್ಲಿ 100 ಇಂಚ 60 ರೌಂಡ್ ಸುಂದೂರು 1 2 3 4 5 6 ಇಂಚ ನೀವು 60 ರೌಂಡ್ ಹಾಕಲಿ ನಿಗಳಿಗೆ ಜಾಸ್ತಿ ಬೋರ್ಡ್ ಜಾಸ್ತಿ ರೌಂಡ್ ಹಾಕಲಿ ನಿಗಲ್ಲ ಆಯ್ತು ದಪ್ಪ ಬೋರ್ಡ್ ದಪ್ಪ ತೆಲು ಬೋರ್ಡ್ ಅಂತ ತೆಲು ಪೂರ ಸುಂದರ ಬರ್ಕೊಂಡೈತೆ ಲೆವೆಲ್ ಕಟ್ ಮಾಡ್ಲಿ ಲೆಂಚ ಲೆವೆಲ್ ಕಟ್ ಮಾಡ್ಲಿ ಲೆವೆಲ್ ಕಟ್ ಮಾಡ್ತದೆ ಲಾಸ್ಟ್ ಉನ್ನತಿ ಕುದಿ ಉನ್ನತಿ ಅದಕ್ಕೆ ಗಂಪಾಡಲಿ ಜಾಸ್ತಿ ಅಲ್ಲ ಮುಂಚೆ ಗಂಪಾಡಲಿ ಈಗ ದಪ್ಪ ಬಣ್ಣ ದಪ್ಪ ಹಾಕಲಿ ಡಬ್ಬ ಕಾರಣಕ್ಕೆ ಒಂದು ದಪ್ಪ ಬರ್ತದೆ ಸೊ ಅಲ್ಲಿ ಇಂಚ ನಿಗಲಿಗೂ ಏಟು ಉದ್ದಲ ಸುಂದರತೆ ನೋಡಿ ಉದ್ದದ ರಕ್ತ ಉದಾಲ ಇತ್ತಲ್ಲ ಸೊ ಕೊಟ್ಟಿ ಕಲ ಬರ್ಕೊಂಡು ಡುಂಗಾರಿದಿಲ್ಲ ಡುಂಗಾರಿದ್ದು ಬೊಕ್ಕ ಬೇತೆಲ್ಲ ಅಂಚಿನ ಸುಂದರಕ್ಕೆ ತೊಳಿ ನಿಗಲಿಗೆ ಏಟು ಕೂಡ ಅದು ಸುಂದರಕ್ಕೆ ತಂದು ಸಪ್ರೇಟ್ ಗಂಬಾರ್ದಿಲ್ಲ ಬೊಕ್ಕ ಇನ್ನು ಬರ್ತದೆ ಪೂರ ಸುಂದರ ಗಂಬಾರ್ದಿ ಬರದೆ ದಿ ಬೊಕ್ಕ ನಿಮಗೆ ಚೂರು ಐರನ್ ಮಾಡಲಿ ಐರನ್ ಮಾಡಿ ಮಸ್ತ್ ಲೈಕ್ ಹಾಕಲು ಒಂದು ಇಂಚ ಹೋಯ್ತು ಬಿಡಲಿ ಐರನ್ ಅದಾಗ ಒಂದು ಅಂಚಿಂಚು ಉಂಟೆ ಸೊ ಸ್ಟ್ರೈಟ್ ಬರ್ತಾನೆ ಐರನ್ ಮಾಡ್ಕೊಂಡು ಮಸ್ತ್ ಲೈಕ್ ಸೊ ಐರನ್ ಮಾಡಲಿ ಬೊಕ್ಕ ನೆಕ್ಸ್ಟ್ ಟೈಮ್ ಪೂರ ಎಲ್ಲ ಅಂಚ ಮಲ್ತಿಗೆ ತೊಂದರೆ ರೆಡ್ ಕಲರ್ಗೆ ತಂದೆ ನಾನು ಒಂದು ಬ್ಲೂ ಕಲರ್ದ ಒಂದು ಸಿಲ್ವರ್ ಕಲರ್ ಸೀರೆ ಲವ್ ಕಲರ್ ಸೊ ಅಂಚ ಪೂರ ಮಲ್ತಿಗೆ ತೊಂದಿ ಬೊಕ್ಕ ನಿಗಲಿಗೆ ನಾನು ಎಲ್ಲ ತಿಕ್ಕು ಬಿಡೋದು ಅಲ್ಲಿ ಎಂಕಲ ಬಾಬುಗೆ ಎಂಕಲು ಹೊಸ ತಂಗಿ ಬರ್ತೀನಿ ಗಿಫ್ಟ್ ಪೂರ ಒಯ್ದಿಂಡತ್ತೆ ಆಯಿತಾ ದಿನಕ್ಕೊಂದು ಇಂಚ ಅಂಗಿ ಬಾಡ್ಲು ಬೊಕ್ಕ ಮಲ್ಲ ಬೊಕ್ಕ ಆಪು ಜೊತೆ ಸೊ ನೀ ಲಂಗ ಬಾಡ್ತೀನಿ ಲಂಗ ಫಸ್ಟ್ ಟೈಮ್ ಲಂಗ ಬಾಡ್ಪಾಯಿ ಬಾಬುಗೂ The next day ನೆಕ್ಸ್ಟ್ ಐರನ್ ಮಾಡ್ತಿಗೆ ತೊಳ್ಳೆ ಅಲ್ಲನ ಇಂಚ ಬರ್ತದೆ ಇಂಚ ಹೋಯ್ತು ಗಟ್ಟಿ ಬರ್ತದೆ ನೆಕ್ಸ್ಟ್ ಸೀರೆ ಬೋರ್ಡು ಸೀರೆಗೆ ತೊಂದರೆ ಮುಳ್ಪುರೆ ದಿನದ ತಿತ್ತೆ ವಸ್ತು ಪಂಡ ನಮಕಿಂಚ ವೈಪುನ ಗುಂದಾವರಿ ಬೆಲ್ಲೈತೆ ಆಲ್ರೆಡಿ ಕಟ್ಟದೆ 2-3 ಏನು ಸೊ ನಿಗಲಿಗೆ ಅಡಿಮೇಲೆ ಇಡ್ಲ ಮಲ್ಪೊಲಿ ಮೇಲೆ ಇಡ್ಲ ಮಲ್ಪೊಲಿ ಏನು ಅಡಿಮೇಲೆ ಮಲ್ತೀನಿ ಪಂಡ ಏನು ಕರೆಕ್ಟ್ ಬರ್ಪು ಜೊತೆ ಅಂಚೆ ಒಂದು ಪೂರ ತೋಜುನ್ ಬಂದು ಗಂಟು ಪಾಡ್ನಾಗ ಪಿದಯ ಬರ್ಪು ಬಂದು ನೀನು ಪೂರ ಕಟ್ ಮಲ್ಪೊಡುತ್ತೆ ಸೊ ಐಕ್ ಮೇಲ್ಡಂಡ ಲೈಕ್ ತೋಜುಡತ್ತೆ ಐಕ್ ಅಡಿಮೇಲ್ಡು ಮಲ್ಲೆಜ್ಜತೆ ಅಂಚಿಂಚೆ ಅಂಡ ಸೊ ಅಡಿಮೇಲ್ ಪತ್ತೊಂದೆ ಸೀರೆ ನೆಕ್ಸ್ಟ್ ದಾದ ಬುಡುಕುತ್ತುಂಡೆ ಅಲ್ಲಿ ಇಂಚಿತ್ತಿನ ನೂಲತ್ತು ಒಂದು ಸಂಗೀತ ಲೆಕ್ಕ ಬರ್ಪುಂಡು ಅವು ಬೋಡು ಅವು ತಿಕ್ಕೊಂಡು ಬೊಕ್ಕ ಒಂದು ನೂಲು ನಾರ್ಮಲ್ ನೂಲತ್ತು ಗೊಂಡೆ ಪಾಡಿನ ನೂಲು ಶಾಪುಡು ತಿಕ್ಕೊಂಡು ಕೇಂಡ ಸೊ ಅವೇನು ಇಂಚ ಸೂಜಿ ನೂಲು ಪಾಡ್ದಿತ್ತೆ ಅವು ನಮ್ಮ ಲಾಸ್ಟ್ ಫಿನಿಶ್ ಮಲ್ಪರೆಗೊಂದು ಸೊ ಬೊಕ್ಕ ಕತ್ತೇರಿ ಬೋರ್ಡು ಸೊ ಈತು ಬೋರ್ಡು ಅಲ್ಲಿ ನೂಲು ಪೂರ ರೆಡಿ ಮಾಡ್ತದೆ ಇತ್ತೆ ಸಪ್ರೇಟ್ ಬೇತೇನೆ ಇತ್ತೆ ಒಂದು 2 ನೂಲು ಯೂಸ್ ಮಾಡ್ತು ಒಂದುಲ್ಲೆ ಒಂದು ಖಾಲಿ ಆಗ್ಬೇಕು
ಉನ್ನೇನು ಪಾಡ್ನು ಇತ್ತೇನು ಎಂಚ ಪಾಡ್ನು ಒಂದು ನಿಗಲಿಟ್ಟು ತೋಜಾವೆ ಏನು ಇತ್ತೆ ಕುಡುಂಚ ಪಾಡ್ನ ತೋಜಾವೆ ಕುಡುಂಚ ಕಲರ್ದ ಅಲ್ಲಿಂಚ ಹೊಟ್ಟೆ ಅನ್ಪಲೆ ಕಿನ್ನೆ ಹೊಟ್ಟೆ ಅನ್ಪಲೆ ಅವು ಮಸ್ತ್ ಮಲ್ಲ ಹೊಟ್ಟೆ ಎಲ್ಲ ಸೀರೆ ಪೋಪುಂಡು ಜಾಗ್ರತೆ ಹೊಟ್ಟೆ ಅನ್ಪೋಡು ಹೊಟ್ಟೆ ಅನ್ಪೋದು ಇದು ಕುಡುಂಚ ಕಲರ್ದ ಪಾಡೊಂದಿಲ್ಲ ಬ್ಲೂ ಕಲರ್ದ ಇಲ್ಲಾಡಿಂಚ ಫ್ರೀ ಟೈಮ್ ಉಪ್ಪಿನಾಗ ಮಲ್ಪೊಲಿ ಐತೆ ಒಕ್ಕಡೆ ಜನ ಗಂಡೆ ಪಾಡ್ನೆ ಕಾಸ್ಕೋರೋಡು ಈಸಿ ಉಂಡಾವೆ ಫಸ್ಟ್ ಗಂಟೆ ಬಂದು ಹಾಕೊಂಡಾತೆ ಇದು ಈಸಿ ಗೊಂಡೆ ಪಾಡಿನ ದಾಳ ಬಂದು ಹಚ್ಚಿ ಸೊ ಏನು ಪಾತ್ರೆ ನಿಗಲೆ ಅರ್ಥ ಹಾಕೊಂಡು ನಿಜ ಗೊತ್ತುಚ್ಚಿ ನಿಗಲೇನು ಒಳ್ಳೆ ಅದಾದ ಇದೆಲ್ಲ ಕೂಲಿಬೇನೆ ಎಂದು ಸೊ ಜೋರು ಕೂಲಿಬೇನೆ ಉಂಟು ಅಂಚಾಡು ಅಂತ ಪಂಡ ಎಂಕಲ್ಲ ಇನ್ನು ಬರ್ತಡೇ ಬ್ಲಾಗ್ ನೆಕ್ಸ್ಟ್ ಬೇತೆ ವೀಡಿಯೋ ಬರ್ಪುಂಡು ಸೊ ಎಂಕಲ್ಲ ಬರ್ತಡೇಲಿ ಇನ್ನು ಚಪ್ಪೆ ಇವೆ ಸೊ ಅಲ್ಲ ಇಂಚ ಲೆವೆಲ್ ಮಲ್ತಿದ್ದೆ ಅಂಚದ ಪುರ ಬರವಲ್ಲಿ ತೋಡು ನೂರು ಕೂಡ ಅಡ್ಜಸ್ಟ್ ಮಾಡ್ಬಿಡಿ ಎಂಗೆಲ್ಲ ಬರ್ತಡೆ ದಾಯಿ ಚಪ್ಪೆ ಇರುತ್ತಂಡೆ ಎಂಗೆಲ್ಲ ಎರಡು ಪೆದ್ಮೇದಿ ನೀಲಾಕಿ ನೀ ಟೆಂಪಲ್ ಪೋದು ಬರ್ತೋಲ್ಲ ಅದು ಸೊ ಅಲ್ಲಿ ತಿನ್ನರೇಗ ಹಾಕ್ಪುಜತಿ ಅಂಚದ್ದಲ್ಲ ಮಲ್ಪುಜಿ ಇಜನೆಲ್ಲ ಮಲ್ಪುಜಿದ ಅಲ್ಲ ಅಲ್ಲೆಲ್ಲ ಬನ್ನಿ ಮತ್ತು ಗಂಟು ಬಡ್ಗ ತೊಲೆ ಯಾಕಂದ್ರೆ ನೂಲು ಕಿಂಜಿ ಎತ್ತನ ತೀತೇನು ಮಲ್ಲ ಮಲ್ತೇನೆ ನೂಲು ನೀವೇ ಬರ್ತಾಂಡ ನಿಜ ಗೊತ್ತುಚ್ಚಿ ಎಲ್ಲ ಕಲ್ಪುನಾಲಿ ಯೂಟ್ಯೂಬ್ ತೂದು ಕೆಲವು ಅದು ಗೊತ್ತಿದ್ದು ಮಾಹಿತಿ ಕೆಲವು ಸ್ಟೋನ್ದ ಪೂರ ಯೂಟ್ಯೂಬ್ ತೂದು ಮಾಹಿತಿ ಉದ್ದ ನೂಲ ಅಂದ್ರೆ ಭಾರಿ ಬಂಗ ಉದ್ದ ನೂಲ ಅಂದ್ರೆ ಈಸಿ ಆಗ್ತದೆ ಪಾಡ್ ಅಂಚಾನು ಮಸ್ತ್ ಸೀರೆ ಗೊಂಡೆ ಪಾಡ್ತೆ ಸೊ ನಾನು ಓಲ್ದಿತ್ತು ನಂಗೆ ಗೊತ್ತಿತ್ತು ಕರೆಗಳು ಕೂಜಿತ್ತೆ ಇದನ್ನು ಸ್ಟೋನ್ ಪುರ ಎಂತೆಲ್ಲ ನಾನು ಉಂಟು ಪಾಡ್ಬಿಟ್ಟೆ ಅಂದರೆ ಎಂಕ್ಲ ಆತು ಪರ್ಫೆಕ್ಟ್ ಗೊತ್ತಿಚ್ಚಿ ಎಣ್ಣೆಲ್ಲ ಆತು ಪರ್ಫೆಕ್ಟ್ ಹಾಕುಚ್ಚಿ ಅಂದರೆ ಎಣ್ಣೆ ಕ್ಲ್ಯಾನ್ ಪಾಡೋದು ಮತ್ತೆ ಬೇತೆಗಲೇ ಪಾಡ್ಕೊ ಇಲ್ಲದಾಗಲೇ ಪಾಡ್ಕೊಡ್ಬೇಕು ದಾಯದಾಗಲೇ ಪಾಡ್ಕೊಡ್ಬಿಚ್ಚಿ ದಾಯ ಪಂಡ ಆತು ಪರ್ಫೆಕ್ಟ್ ಇಚ್ಚಿ ಆತ ಎಣ್ಣೆ ಅಂಚಾತು ಸೊ ನಾನು ಕಲ್ತದ್ದು ಪರ್ಫೆಕ್ಟ್ ಆವು ಇಲ್ಲದೆ ಕಟ್ ಮಾಡ್ತಿದ್ದೆ ಫೈನಲಿ ರೆಡಿ ಆಂಡು ಲಾಸ್ಟಿಗೆ ಫಿನಿಶ್ ಮಾಡ್ಕೊಂಡು ಮತ್ತೆ ದೆಪ್ಪಲಿ ಉಂಡು ಕೂಡ ಲೆವೆಲ್ ಕಟ್ ಮಾಡ್ತಾರೆ ಉಂಟು ಬೊಕ್ಕ ಸೊ ಇಂಚೆನೆ ಲೈನ್ ಮಲ್ತೊಂದು ಪೋಪಿ ಅದಕ್ಕೆ ಗೊಂಡೆ ರೆಡಿ ಆಗಿ ఒక ಸ್ಟೋನ್ ಬೋರ್ಡ್ ಅನ್ನೋದು ಸ್ಟೋನ್ ಯೂಸ್ ಮಲ್ಪೋಲಿ ತುಕ ಏನು ಸ್ಟೋನ್ ಪಾಡೋಡು ಬಂದಿಲ್ಲ ಯಾವ ಪಾಡ್ನಾಗ ನೀವು ಶೇರ್ ಮಾಡ್ತೇವೆ ಒಂದು ಪೂರ ಮಲ್ತುವರೆ ಎಂದೇ ತೋರುವೆ ಓಕೆ ಸೊ ಫೈನಲಿ ಅನ್ನ ಗೊಂಡೆ ಕಟ್ಟುದಾಂಡು ತಲೆ ಇಂಚ ಈತ್ ಕಟ್ಟಂಡಲ್ಲ ಆಂಡು ಇದೆಗಳ ಎಂಡು ಮಲ್ಪೊಲಿ ಕಟ್ಟದು ಬೊಕನೆಗಳ ಇದು ಎಕ್ಸ್ಟ್ರಾ ದಾಲ ಡಿಸೈನ್ ಬೋರ್ಡ್ ಇತ್ತಂದ ನೆಟ್ಟ ಅವು ಬೀಡ್ಸ್ ಮನೆ ತಿಕ್ಕುನದೆ ನೆಟ್ಟ ಡಿಸೈನ್ ಮಲ್ಪೊಲಿ ಸೊ ಎನ್ನ ಮಾತ್ರ ಒಂದು ಕಾಯ್ತಲ್ಲ ಅಂಡು ತೂಕ ಎಲ್ಲ ಒಂದು ಡಿಸೈನ್ ಮಲ್ಪುಗಂದುಲ್ಲೆ ತೂಕ ಆಯ್ತಾ ನಾವು ಡಿಸೈನ್ ಮಾಡ್ಕೊಂಡ್ರೆ ನಿಗೊಟ್ಟು ಶೇರ್ ಮಲ್ಪುವೆ 3 days later. ಗುಡ್ ಮಾರ್ನಿಂಗ್ ಅದು ಗೊತ್ತುಂಡೆ ಎನ್ನ ಒಂದು ಗೊಂಡೆ ಕಟ್ಟದ್ದು ಮೂಜಿ ದಿನ ಆಗ್ತಿತ್ತು ಅದು ಮೂಜಿ ದಿನ ಹೊತ್ತು ಬೊಕ್ಕದ ವೀಡಿಯೋನ ಸೊ ತುಲೆ ಇಂಚಾನ್ ಮಣಿ ಪಾಡ್ತೇನೆ ನೆಕ್ಕಿನ ಬೀಡ್ಸ್ ಪನ್ಪೆರದಾದಂದು ಗೊತ್ತುಚ್ಚಿ ಇಂಚಿನ ರೌಂಡ್ ಸೊ ನಿಗಲೇದು ಇಂಚ ಪಾಡ್ದಾರದೆ ಕುಡರತ್ತೆ ಮಿತ್ತು ಕೂಡ ನಿಗಲೇದು ಪಾಡೋಲಿ ಬೋಡನ ಒಂಜಿ ರೆಡ್ ಮೂಜಿ ಅಂಚ ಪಾಡೋಲಿ ಅನ್ನ ಅಂಚೆ ಪಾಡೋನು ನಿಗಳಿಗೆ ಎತ್ಲ ಪಾಡೋಲಿ ಐನ್ಲ ಪಾಡೋಲಿ ಆಜಿಲ ಪಾಡೋಲಿ ನಾನು ಆಜಿ ಪಾಡುವೆ ಅವು ಇಂಚ ಪಾಡುಂಡ ಫಸ್ಟು ಬಾಳೆ ಹಾಕೊಂಡು ಸೂಜಿನ ಮಿಸ್ಲತ್ತಾಲಿ ತೊಂಬತ್ತಿದ್ದು ಅಂಚಿಡು ಪೋಂದಿಲಕ ತೂಲೆ ಇವಾಗ ಮೂಜಿ ಮನೆಗೆ ತಂದು
ಮನೆ ಗಾಡಿ ಗೀಡಿ ಪೋಪಿನ ಪೂರ ಸೌಂಡ್ ಬರ್ಕೊಂಡವೆ ಒಡೆಗೆ ತಾಂಡ ಇಂಚ ಪಾಡ್ದು ಒಡೆ ಬರ್ಕೊಂಡು ಇದು ಇಂಚ ಮಾಡ್ತದ್ದು ಕೂಡ ಹುಳ ಹಿಡ್ದು ಬತ್ತಾಲೆ ಹುಳ ಹಿಡ್ದು ಬತ್ತೊಂದು ಬರ್ತದ್ದು ಅವಂತ ಟೈಟ್ ಕೂಡ ಮೂಜಿ ಮನೆ ಬಾರ್ಲಿ ಇದೆಲ್ಲ ಐನ್ ಬೋರ್ಡ್ ಅಂತ ಆಯ್ನು ಆಜು ಬೋರ್ಡ್ ಅಂತ ಆಜು ಏತ್ ಬೋರ್ಡ್ ಆತು ಪಾಡಲಿ ಪಾಡ್ದು ಕೂಡ ರಿಟರ್ನ್ ಬರ್ತದೆ ಅಲ್ಲಿ ಹೊಟ್ಟೆದ ಉಳ್ಳಾಗಡ್ಡೆ ಕೂಡ ಹಾಕಂಗಿಲ್ಲ ಅವ್ರು ಟೈಟ್ ಉಂಟು ಟೈಟ್ ಉಂಟು ಜಿ ಇಂಚ ಬರೋಡು ಹೊಟ್ಟೆದ ಉಳ್ಳಾಗಡ್ಡೆ ರಿಟರ್ನ್ ಬರೋಡು ಬೊಕ್ಕ ನೂರು ತಿಕ್ಕಂದಿಲ್ಲ ಕತ್ತುಲೆ ಆಮೇಲೆ ಒಂದೊಂದಿಲ್ಲ ಕನಲಿ ಅಥವಾ ಹೊರಾನೆಲ್ಲ ಕನೋಲಿ ಬೇತೆ ಪುರ ನೂರು ತಿಕ್ಕಂದಿಲ್ಲ ಕತ್ತು ಒಂದುಪ್ಪುಲೆ ಜಾಗ್ರತೆ ಅನ್ಪುಲೆ ಇನ್ನು ತಿಕ್ಕೊಂಡು ಅಡಿಗೆ ಟೈಟ್ ಹಾಕು ಕೂಡ ರಿಟರ್ನ್ ಬರ್ತದೆ ಟೈಟ್ ಹಾಕಿ ಮತ್ತು ಮೂಲು ಗಂಟು ಬಾಟ್ಲಿ ಬರ್ತದೆ ಅಡಿಗೆ ರೆಡಿ ಆಂಡು ಇವೆಲ್ಲ ಚೂನಾಗ ಈಸಿ ತಲೆಕ ತೋಚು ಅಂಡವು ಈಸಿ ಇಚ್ಚಾವೆ ಅಂಚಿಂಚ ಹಾಕಿ ಇಡಗ ಗಂಟು ಬಣ್ಣ ಅಂಡು ಸೊ ಇಂಚ ಬರ್ಪುಂಡು ನಾನು 1 ದಿನ ಪೂರೆಕ್ಕಲ ಪಾರ್ದು ಫುಲ್ ಕಂಪ್ಲೀಟ್ ಆಗ್ಬೇಕಾ ತೋಚಾವೆ ಓಕೆ ತುಲೆ ಫೈನಲಿ ಎನ್ನ ಪೂರ ಮನಿ ಪಾರ್ತಾಂಡು ಇದಿನಲ್ಲ ಒಂದು ವಾರ ಅಂಡು ಶುರು ಮಾಡ್ತದು ಫಸ್ಟ್ ಟೈಮ್ ಒಂದು ವಾರಕ್ಕೆ ತೋನೆ ಇದು ನಾನು ಒಂದೇ ದಿನ ಒಟ್ಟು ಮಾಡ್ತು ಅಂತೆ